ನಮಸ್ಕಾರ ಮಾತೆರ್ಲ ಯಾನ್ ನಿಕಲ್ನ ತುಳುನಾಡ್. ಇನಿ ಒಂಜಿ ಸ್ಪೆಷಲ್ ಡೇ ಪನೊಲಿ. ನಮ್ಮ ಶ್ರೀದೇವಿ ಗ್ಯಾರೇಜ್ ಕಾಪು ಐತ ಮಾಲಿಕೆ ಆಯಿನ ಸುಧೀರ್ ಆಯನ ಇನಿ ಎಂಗೇಜ್ಮೆಂಟ್. ಅಂಚ ಇತ್ತೆ ಪಿದಾಡ್ದೆ ಗ್ಯಾರೇಜ್ ಪೋದು ಅವಲೊಂಜಿ ಟೀ ಉಂಡು ಗಂಜಿ ಬೊಕ್ಕೊಂಜಿ ನಮ್ಮೊಂಜಿ ರಡ್ಡ್ ಕಾರ್ ಉಂಡು. ಅಂಚ ನಮ್ಮ ಗ್ಯಾರೇಜ್ದ ಟೀಮ್ ಪೂರ ಉಲ್ಲೆರ್. ಅಂಚತೆ ಇನಿತ ನಿಶ್ಚಯ ಎಂಚ ಆಪುಂಡು ತೂಕ, ಪ್ರೋಗ್ರಾಮ್ ಪೂರ ಎಂಚ ಆಪುಂಡು. ಇನಿಕ್ ಬೋಡು ಪೋರೆಲ ಬಾರಿ ದೂರ ಉಂಟು. ಮೂಡುಬಿದಿರೆಗ್ ಸಾಧಾರಣ ಒಂಜಿ 15 ಕಿಲೋಮೀಟರ್ ಉಂಟು. ಈ ಅಡ್ವೆಂಚರ್ದ ಲೆಕ್ಕ ಇನಿ ಪೋಪಿನ ಬೇರೆ ಆಪುಂಡು ಅಂತ ಪನ್ನಗ ಗ್ಯಾರೇಜ್ದ ಟೀಮ್ದಕುಲು ಮಾತೆರ್ಲ ಉಲ್ಲೆರ್. ತೂಕ ನಮ್ಮ ಎಂಗೇಜ್ಮೆಂಟ್ ಎಂಚ ಆಪುಂಡು. ಅಂಚಂಡ ಒನ್ನ ಗಾನ ಆಪುಂಡು, ಆನಗ್ ಪೊಣ್ಣು ಆಪುಂಡು, ಪೂರ ಅಂದ ಆಪುಂಡು. ನನ ನಡಪೇನ. ಅವು ಉಲಾಯದ ವಿಚಾರ. ಈ ಕೇನ್ಯಾಡ್ ಬೊಕ್ಕ ಅಪಗ ಒಂದು ಬಲಿ ಬಂದ್ರೆ, ಬಲಿ ಬಂದ್ರೆ. ಬರಿ ಬಂದ್ರೆ ಎಂಕಲ ಸಾಲ್ಯಾನ್ ಪೊಣ್ಣು. ಪೊಣ್ಣು, ಪೊಣ್ಣ ಬಲಿ ಸಾಲ್ಯಾನು. ಪುಟ್ಟ ಬಲಿ. ಕೋಟೆ ಕೋಟೆಯಾನ್. ಪುಟ್ಟ ಬಲಿ ಕೋಟೆಯಾನು, ಆನು ಬಂಗೇರಿ. ಪುಟ್ಟ ಬಲಿ ಅವು, ಪುಟ್ಟ ಬಲಿ ಅಣ್ಣನ ಬಲಿ. ಸನಿ ನಾಲ್ ಬಲಿ ತಪ್ಪು ಉಂಟು. ಪೂರ ಆದೇ ಕಾಕಟ್ ಪ್ರಿಂಟ್ ಮಲ್ದನ. ಅವು ಲೇಖಂತಿರ ಪೊಣ್ಣನು ಕೊರಿಪಿನ ತಪ್ಪು. ಅವು ಎಂಕುಲು ಪನ್ಪ, ನಿಕಲ ಏನು ಪನ್ಲೆ, ಅಂಕಲ ಎಂಕುಲು ಪನ್ಪಂದೆ. ಅಂಚ ಸುಳ್ಳು ನಿಕುಲು ಕೆಪ್ಪಲೆ. ಎಂಕುಲು ಪನ್ಪ ಪನ್ಪ. ಬನ್ನಿ. ಪಣಿ ರೇಖ ಪನ್ಪಿ ಪೊಣ್ಣಾನು ಸುಧೀರ್, ಸುಧೀರ್ ಪನ್ಪು ಆನಗ ಕೊರ್ಪುನ ತಪ್ಪು. ಆನಗ್ ಕೊರಪಿನ. ತಪ್ಪುಜ, ಮೂಜಿ ಸತಿ ಅಂಚಿ ಇಂಚಿ ಪರಕು. ಕೂಡ. ಕುಡಾರ ಕುಡಾರ ಹಾಂ ಕುಳ್ಳೆ ಮನೆ ಮನೆ ಒಂಜಿ ಬರಲಿ. ಮುಟ್ಟ ಬರ ತಿರುಗು ಮುಟ್ಟ ನಾಲ್ಕು ಮುಟ್ಟ ಮುಟ್ಟ. ಹಾಂ, ಆಗಲ್ಲ ಆಗಲ್ಲ ಆಗಲ್ಲ. ಏ ನಿಕ್ಲು. ಮೊದಲೇ. ಮುಂದಲೆ ಅಲ್ಪ ಕುಲ್ದಾರ. ಉಂಟು ಕೊನೆ ಹೊಡೆಯಕ್ಕೆ. ಅಮ್ಮ ಅಲ್ಲ ಚಾರ್ಜ್. ಎಂಚ ಲಾಯ್ಕೊಂಡ ವನಸು ಕೋರ್ ಎಂಚ ಉಂಡು. ತೊಂದರೆ. ವಾ, ಮೇರಿ ರೇಟ್ ಕುರ್ಕರ್ಲತ್ತ. ಕೃಷ್ಣ ಬಾರಿ ಖುಷಿ ಕೋರಿದ್ದೀನಿ. ಆ? ಪೂರ ಗ್ಯಾರಂಟಿ ಮೋನಸ್ ಮಾಡ್ಕೊಂಡು तुम्ही कोर लागत ना? लागत, ಸೂಪರ್. ಕೋರ್ लागत तुम्ही ए ಕೋರ್. ಸ್ಪೆಷಲ್. ತೆತ್ತಿ ಬಂಡಾಣ. ಏ, ಇತ್ತೇಶೆ ಬೈದಿನಿ. ಕೂಲಿ ಒಂಜಿ ಬಿಡ್ಲಿ ಯಾರಿಗೋಸ್ಕರ? ಕೂಲಿ ಬಿಡ್ಲಿ. ಕುಮ್ದಕ್ಕ, ಎಂಚ ನಿಶ್ಚಯ ಪುರಾಣ? ಏ, ಕೈಗೆ ಮಾರ ಇದೆ. ಕುಮ್ದಕ್ಕ, ಫೋಟೋ ಬರೋಡ್ಗೆ ಲಾಯ್ಕ್. ಕುಮ್ದಕ್ಕ, ಎಂಗೇಜ್ಮೆಂಟ್ ಲಾಯ್ಕಂಡೆ. ಕೋರಿ ಎತ್ತಿಂಡರ್ ಬೇಗ ತಂದುಂಡಜ್ಜೆ. ಗುರುವಾರ ತಿನ್ಪಿನಿ. ಓ, ಇನಿ ಗುರುವಾರಗೆ. ತಿಂತಿದ್ದೇನೆ. ಮನ್ನ ಪರ್ಮಲೋಡು ಗೊತ್ತಾಗ್ತದೆ ಪೊರಂಜಲಿ. ಯಾ ಇಜ್ಜಿಗೆ ಅಂಚ ಬೇರೆ ನಮ್ಮ ಊದ ಮುಲ್ತ ಗುರುಕರ್ಲ ಮುಲ್ತ ಊರ್ದಾರ ನಮ್ಮ ಆರ್ನ ಫಲೈ. ಹಾಂ ಹಾಂ, ಕೃಷ್ಣೆಲ್ಲ ಬಿದ್ದಾಡಿ. ಬಾಯ್. ಓ, ಬಾಯ್ಗೆ ಆಣತೆ ಮಗ ಬಾಕಿ ತಗೊಳ್ಳಿ. ತುಕ ಉಲ ಏರುಲ್ಲೇರು. ಏನ ಕಾಟು ಪಿಲಿ ಬೈದನ? ಹಾಂ. ಕ್ಯಾಮರಾ. ನಿಶ್ಚಯ ಬರ್ಲಾಯ್ಕೊಂಡು ಎಂಗಲ ಮದ್ಮಾಲ್ ಮುನ್ಲೇರು ದಾದಾನ್ ಪಾರು. ನಿಶ್ಚಯ ಎಂಚಾಂಡಿಯೇ ಪಾತಿರ್ಲಿ, ಪಾತಿರ್ ಜರಿ ಇದು ಎಂಚ ಲಾಯ್ಕಂಡದೆ ಫಂಕ್ಷನ್. ಹಾಂ, ಆರ್ ಬಾತಿರ್ ನಿಜ್ಜಿ ಮೇ ಬಾತಿರ್ ನಿಜ್ಜತ ಮಾರ್ರೆ. ಹಾಂ ಹಾಂ. ಪಕ್ಷಿಗೆರೆ 25 ತಾರೀಕು 9:30 ಗಂಟೆಗೆ ಪಕ್ಷಿಗೆರೆ ಪದ್ಮಾವತಿ ಹಾಲ್ಗೆ ದಿಬ್ಬನ ಪದ ಕೊಡ್ತೀವಿ. ಇದು ನಿಖಿಲ್ ಬರ್ರಿ. ಹಾಂ ಭಯ್ಯ, ಫೋನ್ ಮಲ್ಪಲ. ಮೊನ್ನೆ ಪನ್ಪುಜಾರ ಬೊಚ್ಚ ಫೋನು. ಎಂಕುಲಿನಿ ನಮ್ಮ ಸುಧೀರ್ನ ನಿಶ್ಚಯವಾಯ್ದ. ನಿಶ್ಚಯದ ಪೂರ ಕಾರ್ಯಕ್ರಮ ಮುಗಿಡು. ಅಂಚನೆ ಎಂಕಲ್ನ ಊರುಡು ಪೂರ ಒಂಜಿ ಕ್ರಮ ಉಂಡು. ನಿಶ್ಚಯ ಬನ್ನಗ ಬನ್ನಗ ನಮ್ಮ ಊರ್ದ ಹಿರಿಯರಿನ ಹಿರಿಯರು ಬಣ್ಣ ನಮ್ಮ ಗೊತ್ತಿನಾರ ಅರಿಲ್ಲೇ ತೊಂಬತ್ತದು ಪೂರ ಗುರ್ಕರ್ ಗುರ್ಕರ್ಲೇ ತೊಂಬತ್ತು ಈ ಕ್ರಮ ಉಂಟು. ಇತ್ತದ ಕಾಲೋಡು ಪೂರ ಪ್ಯಾಷನ್ ಪೂರ ಬರ್ತದೆ. ನಮ್ಮ ಸ್ಟೇಜ್ ಡೇ ಪೂರ ಆಪುಂಜೆ. ಐತ ಬಗ್ಗೆ ನಮ್ಮ ನಮ್ಮ ಜವನಿಯರಿಗೆ ಪೂರ ಒಂಜಿ ಸಂದೇಶ. ನಿಶ್ಚಯ ಬಣ್ಣದ ದುಂಬು ಎಂಚ ಉಂಟು, ಇತ್ತೆ ಎಂಚ? ಹಾಂ. ನಿಶ್ಚಯ ಬಂದಾಗ ಆಣಗಳ ಪೊಣ್ಣಗಳ ಪೊಣ್ಣಗ್ ಲಗ್ನ ಮುಹೂರ್ತ ಒಂಜಿ ಫಿಕ್ಸ್ ಮಲ್ಪುನು. ಈ ನಮ್ಮ ಫಿಕ್ಸ್ ಮಲ್ಪ ದುಂಬು ನಿಶ್ಚಯ. ನಿಶ್ಚಯ ಬಂದಾಗ ದೃಢ ಆಣ ಅವೇ ಪ್ರಕಾರ ಬೊಕ್ಕ ಲಗ್ನ ಮುಹೂರ್ತ ಮಲ್ಪುನು. ದುಂಬು ನಿಜವಾದ ನಮ್ಮ ಈ ಕಟ್ಟಡ ಆಣ ಪೋರ್ಲತ್ತೆ ನಮ್ಮ ಹಿರಿಯರ ನೊಕಲೆ ಪೋದು ಪಣ್ಣು ತುಪ್ಪಿನಿ ನಿಶ್ಚಯ ಮಲ್ಪುನು. ಆಣ ಇತ್ತೆ ಏನತ್ರ ಒಂಜಿ ಯಾವ್ದು ದುಂಬುದ ಒಂಜಿ ಲೆಕ್ಕ ಸರಿ ಇರ್ತದೆ. ಆಣ ಪೋಡು, ಆಣ ಪೊಣ್ಣಗ್ ಒಪ್ಪಿಗೆ ಓಡು, ಒಪ್ಪಿಗೆ ಓಡು, ತೂವೋಡು. ಆ ಪ್ರಕಾರ ನಮ್ಮ ಒಂಜಿ ವೀಳ್ಯ ಬಗ್ಗೆ ಉಂಟು, ಚೌಕ ಗುದ್ದು ಕ್ರಮ ಉಂಟು. ಆ ಕ್ರಮ ಮಲ್ತ ಬರ್ತಾರೆ ನಮ್ಮ ಇನ್ನು ಐದು ಬೊಕ್ಕ ಒಂಜಿ ಉಂಗಿಲ ಕ್ರಮ ಹೊಸತ್ತು ಲೇಟೆಸ್ಟ್ ಆಯಿನ ಅವೆನ್ನ ಮತ್ತುಂಡು. ಬೊಕ್ಕ ಮದ್ಮೆಗ್ ಪೋನಗ ನಮ್ಮ ಇಟ್ಟು ಮದ್ಮೆ ದುಂಬು ನಮ್ಮ ಜಾತಿ ಕಟ್ಟಡು ಒಂಜಿ ಮುಹೂರ್ತ ಬಂದುಂಡು ಕಾಂಡೆ. ಅವು ಬೈದರ್ಲಿಗೆ ಕಾಣಿಕೆ ಎತ್ತಿದ್ದು ಬೈದ ಪೂಜೆ ಮಲ್ಪದು. ಊಟ ಎಣ್ಣೆಗೆ ಒಂದಿನ ಪೂಜಾರಿ ಪೂಜೆ ಮಲ್ತದ್ದು, ಕಾಣಿಕೆ ತೆತ್ತಿದ್ದು, ಮುಹೂರ್ತ ಮಲ್ತದ್ದು, ಮಡ್ಡೇಲಿ ಬತ್ತು ಮುಹೂರ್ತ ಮಲ್ತು ಆತನ ಕ್ರಮ ಉಂಟು. ಅವೇನು ಮಲ್ತು ಬೊಕ್ಕ ದಿಬ್ಬನ ಪದ ಹೋಗಿ ದಿಬ್ಬನ ಪದ ಹೋಗಿ ಹಾಲ್ಡ್ ಒಂಜಿ ಕ್ರಮ ಉಂಟು, ಎದು ಕೊನ್ಪಿನ ಕ್ರಮ. ಅವು ಐನು ಬೊಕ್ಕ ಪೂಜೆ ಕೊರ್ಪಿನಿ. ಪೂಜೆ ಕೊರ್ನಿ ಹೇಳ್ಬೊಕ್ಕ ದಾರಿಗೆ ಒಂದು ಬಟ್ಟೆ ಕ್ರಮ ಕೊರ್ಪಿನಿ. ಈನ ಒಂದು ಪದ್ಧತಿ ನಮ್ಮ ಅಂಚೆ ನಮ್ಮ ನಡ್ತೊಂದುಲ್ಲ. ಅಂಚೆ ಇತ್ತ ಹೊಸ ಪದ್ಧತಿ ಬಂದಾಗ ದಾದ ಕೆಲವರು ಸೀದಾ ನಮ್ಮ ಹಾಲ್ಗೆ ಬೋದು ಅವಲೇ ಪೂರ. ಅವು ನಿಜವಾದ ಹಾಲ್ಗೆ ಹೋದು ಹೆಂಗೆ ಒಂದು ಮುಹೂರ್ತ ಕ್ರಮ, ಒಂದು ಎಂಗೇಜ್ಮೆಂಟ್ ಕ್ರಮ, ನಿಷೇಧ ಕ್ರಮ ಮಾಡ್ತಾರೆ. ಅವು ತೀರಾ ತಪ್ಪು. ನಮ್ಮ ಬೈದರೇ ಕಾಣಿಕೆ ಇತ್ತು ಮುಹೂರ್ತ. ಮುಹೂರ್ತ ಬಂದಾಗ ಸ್ಟಾರ್ಟ್. ಅವು ಮದ್ಮೆಗೆ ಸ್ಟಾರ್ಟ್ ಅವು. ಅವು ಒಂದು ನಿಶ್ಚಯ ಬನ್ನ ಫಿಕ್ಸ್ ಮಲ್ಪುನೊಂದು ಆ ಮುಹೂರ್ತ ಮಲ್ತಿನ ಬೊಕ್ಕ ಬೈದರ್ಲಿಗೆ ಕಾಣಿಗೆ ತೆತ್ತಿದ್ದು ಮುಹೂರ್ತ ಮಡ್ಡಲ್ಲಿ ಬತ್ತು ಮುಹೂರ್ತ ಮಲ್ತಿ ಬೊಕ್ಕ ಆನಾಗ ಬಾಲ್ ದೀಪನ ಕ್ರಮ ಉಂಟು, ಗಡ್ಡ ದೀಪನ ಒಂದು ಕ್ರಮ ಪದ್ಧತಿ. ಆಂಡ ಇತ್ತೆ ಗಡ್ಡ ದೆತ್ತಿ ಜರಡ ಅವು ಕ್ರಮ ಮಲ್ಪುನ ಮಲ್ಪುಂಡು. ಐದು ಬೊಕ್ಕ ಮುಂದೊಂದು ನಮ್ಮ ಮಂಜುವಲ್ ಪೂಜಿದ ಮೀಪಿನ ಮೀಪವನ ಕ್ರಮ ಉಂಟು. ಅಂಚ ಮತ್ತೆ ಮತ್ತೆ ಐದು ಬೊಕ್ಕ ದಿಬ್ಬನ ಪದ ದಿಬ್ಬನ ಪತ್ತೊಂಬೈ ಬೊಕ್ಕ ನಿಷೇಧ ಕ್ರಮ ಇಜ್ಜಿ. ಪನ್ನಗ ಒಂಜಿ ಬೊಕ್ಕ ನಮ ಪಿರದಿ ಲೆಕ್ಕ. ಪಿರದಿ ಲೆಕ್ಕ, ಪಿರಬತ್ತಿ ಲೆಕ್ಕ. ಅವು ತೀರಾ ತಪ್ಪು. ಓಲ್ಲ ಮಲ್ಪೆರಡ ತಪ್ಪು. ಅಂಚ ಮಲ್ಪರೆ ಬಲ್ಲಿ. ಒಂಜಿ ವೇಳೆ ನಿಶ್ಚಯ ಮಲ್ಪಂದೆ ಮಲ್ಪಂದ ಕುಲ್ಲಲ್ಲಿ ಮಲ್ಪಂದೆ ಅಂಡರ್ ಮಲ್ತೊಂಬೋಲಿ ಬೊಕ್ಕ ಬೋದು ಹಾಲ್ಡ್ ಮಲ್ಪನ ತೀರಾ ಬೈದಲ್ಲಿ ಕಾಣಿಗೆ ಮುರಿದು ಮುಹೂರ್ತ ಮಂತಿನ ಬೊಕ್ಕ ಅವು ನಿಷೇಧ ಕ್ರಮ ತೀರಾ ತಪ್ಪು ಅಂತ ಪನ್ಪೇನು. ಬೊಕ್ಕತ್ತೆ ನಮ್ಮ ಅತ್ತೆ ಮೂಲು ಬಚ್ಚಿರ ಭಾಗ ಪುನಗ ಪೂರ ದಾದ ಪೂರ. ಬತ್ತಿರ ಬೊಕ್ಕ ಪುನಗ ನಮ್ಮ ಬಿನ್ನೇರು ಬತ್ತಿನಕುಲು ನಮ್ಮ ಕೊರಡು, ನಾವು ಬತ್ತಿನ ಬಿನ್ನೇರು ಕೊರಡು ಮೊಗಲಿಗೆ ನಂಕಾಗುಲ್ ಕೊರಡು. ನಮ್ಮ ಕೊಲ್ಪ ಐದು ಬೊಕ್ಕ ಚೌಕ ಕೇನುವೇರು ಯಾವ ಉದ್ದೇಶ ನಿಂತು ಬತ್ತಿರ ಪರಿಹಾರ ದುಮ್ಮದಾಂಜಿ ಪದ್ಧತಿ ಉಂಡು. ಪನ್ನಗ ಮಾರ್ನ ಉಮ್ಮುಂಡ ಕೊರ್ಪಿನ ಜೋ ಉಂಡ ಜೋ ಬನ್ನ ಕೊಂಡದೆ ಅದೇ ಉಂಡ ಇಂಕುಲು ನಾಡ ಬತ್ತ ಬನ್ನ ನಿಕುಲು ಗ್ರಾಸ್ತ ಇರ್ತಾರೆ. ಅವಾಗ ಇತ್ತಿನದಲ್ಲ ಅಪ್ಪ ಮಾರ್ನ ಮುಂಬು ಮಾರ್ದು ಬತ್ತು ಕೊರ್ಪಿನ ಜೋ ಕೊರ್ದು ಬತ್ತು ನೀವು ಗ್ರಾಸ್ತಿಯರು ಬತ್ತಿನಕ್ಕೆ ಇತ್ತಿನ ನಾಡ್ದು ಕೊರ್ಕ ಅಂತ ಪನ್ಪೇರು. ಐದು ಬೊಕ್ಕ ಪೊಣ್ಣನ್ನು ತುಪ್ಪುಂಡು ಬಲಿ ಬಂದ್ರೆ ಕೇನು ನಮ್ಮ ಕೇಂದ್ರ ವೈಕ ತಾಗು ಬತ್ತಿಂದ ಲಕ್ಕದ ಕಾಯ್ಬೇಕು ಪಾಡೆಗು ನಿಶ್ಚಯ. ನಿಶ್ಚಯ. ಅಡೆ ನಿಶ್ಚಯ. ನಿಶ್ಚಯ ಫಿಕ್ಸ್ ಅಂಚ ಐದು ಬೊಕ್ಕ ಕ್ರಮ ಐತೆ. ದುಂಬುದ ಕಾಲಡ್ ಪೂರ ಒಂಜೊಂಜಿ ವರ್ಷ ರಡ್ಡ್ ವರ್ಷ ಕಾಲ. ದುಮ್ಮದ ಕಾಲಡು ಅವೆ ನಿಶ್ಚಯ ಮಾಡ್ತು ಒಂಜೊಂಜಿ ವರ್ಷ 2 ವರ್ಷ ಪೋತುನು. ಅವು ಗ್ರಾಸ್ತಿಯರನ್ನ ದೀಪಿನ ಊರ ಗುರ್ಕಾರ ಮತ್ತು ದೀಪಿನ ಐಕ್ ಭದ್ರತೆ ಅಕುಲೆ ಫೋಟೋ ಗಿಡ ದಾಲತ್ತಿದೆ ಅಕುಲೆ ಸಾಕ್ಷಿ ಐಕ್ ಹೋಲ್ಕೊಂಡು ಒಂದು ಒಂದು ಆತಿನ ಒಂದು. ಈಗ ಕೆಲವು ಕೋಟಿ ಪೊಣ್ಣನ ಒಂಜಿ ಬಗೆಪವನು ಬೊಕ್ಕ ಮದ್ಮೆ ಆಪಿನ ಆ ಕ್ರಮ ಉಂಟು. ಐಕಸದಿ ಗುರ್ಕಾರ್ನಗುಳು ಮೀನ್ ಬೋಡು ಗುರ್ಕಾರ್ನಗುಳು ಎಲ್ಲಂಜಿ ಮದ್ಮೆದಾನಿ ಪೊಣ್ಣು ಅಂದೆ ಎಂಗು ಮಾಡಿ ತೂತಿನ ಪೊಣ್ಣು ಉಂಡ ಅಂದ ಅಂತ ಅಗಲು ಜಡ ಅಂತ ಬಂದೇಳಿ ಆ ಕಾನೂನು ಆ ಕ್ರಮ ಇತ್ತು. ಮೆದ್ದಿನ ಧ್ವಜದ ಪಲ್ದಿನ ಪಲ್ದಿನ ದಿನ ಉಂಟು. ಬೊಕ್ಕ ತೂನಗ ಅಂಡ ಒಂಜಿ ದುಮ್ಮುಡೆಟ್ಟು ಒಂಜಿ ಅಸಮಾಧಾನ ಬಂದಾಗ ಪೊಣ್ಣು ಒಪ್ಪರೆಜ್ಜಿ ಅಡ್ಜವನ ಮಾತ್ರ ಪೋದು ನಿಶ್ಚಯ ಮಲ್ಪುನು. ಆ ಇತ್ತೆ ನನಗೆ ಪೊಣ್ಣು ಪಾತೆರುನ ಹೆಜ್ಜ ದಾದ ನಡಪುನ ಹೆಚ್ಚು ಕಡಿಮೆ ಅಡ್ಜೆ ಮತ್ತು ವರೆ ಅಪ್ಪಿ ಇತ್ತೆ ಒಂಜಿಲ ಕೂಡ ಪೊಣ್ಣು ಬರ್ಪಿನ ಸಮಾಧಾನ ಪಾತೆರ ಇರಪ್ಪು. ಕೆಲ ಪೊಣ್ಣು ಪಾತೆರದನ ಪೊಣ್ಣು ಬದ್ದ ಪಾತೆರನ ಪೊಣ್ಣು ಬಾಯಿ ಸರಿ ಪಾತೆರದನ ಅಂಚಿನಕ್ಕೆ ಮೊತ್ತ ಇತ್ತದ ಕ್ರಮ ಸಮಾನ ಪೊಣ್ಣು. ಇತ್ತೆದಕುಲು ಇತ್ತೆನ ಜವನೇರು ತೂದು. ದುಂಬುದ ಕ್ರಮ ಪ್ರಕಾರ ಒಂಜಿ ಪೊಣ್ಣಗ್ ಮದ್ಮೆ ಆಯಿ ಬೊಕ್ಕ ಒಂಜಿ ವೇಳೆ ಬಿಡುಗಡೆ ಆಣನ್ ನಾಂಡ ಅಲ್ತ ಕುಕ್ಕರ್ಲ ಮುತ್ತ ಕುಕ್ಕರ್ಲ ಐಕು ತರ್ಕ ಪಾಡ್ದು ಜೇಕು ಜೇಕು ಒಂಜಿ ತರ್ಕ ತರ್ಕ ಪಾಡ್ದು ಅವು ಒಂಜಿ ಹೊಂದಾಣಿಕೆ ಅದು ಪೋದು ಒಂಜಿ ಮಲ್ಪರೆ ಇತ್ತೇರೆ ಕುಕ್ಕಾತದ್ದು ರಾಜಿ ಮಲ್ತದು ಅವಾಗೆಲ್ಲ ಜೀವನ ಪರ್ಯಂತರ ಒಂಜಿ ದಾಂಪತ್ಯ ಜೀವನ ಸುಖ ಕೊಡು ಉನ್ಪಿನ ಒಂಜಿ ಭಾವನೆಗೋಸ್ಕರ ಮಲ್ತೊ ಒಟ್ಟು ಮಲ್ತೊ ಹೋಗ್ತಾರೆ. ಇತ್ತೆ ಅಂಚತ್ತೆ ಇತ್ತೆ ಅಗುಲು ಅಗುಲು ತೂವೊಂದು ಬೇರೆ. ಅಕಲೆ ಪಡಿಸಿದ. ಅವೊಂಜಿ ಕಡೆ ಬಂಡಾರತ್ತೆ ಕಡೆ ಪೋಲ್ದ ಒಂದೆತ ಉಮಿತ ಉಮಿತ ಅಂಜಿ ಬಂಡಾರತ್ತ ಹೌದಾಯ್ತ ಕತೆ ಕಡೆ ಉಮಿತಲ್ಲ ಒಂದೆತಲ್ಲ. ಕುಂಟನ್ನೆಲ್ಲ ತೊಂಬರೈತಿ. ಹಾ ಅವು ಒಂದತೆಗೆ. ದುಮ್ಮುಡು ಈ ಕ್ರಮ ಒಂದು ಚೌಕ ಬುದ್ಧಿನ ಅವಳು ಅವಳು ಒಂಜಿ ಲೆಕ್ಕ ಬರ್ತಾನೆ ಕೆಬಿಟ್ ಕೆಬಿ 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 ಬರ್ತದೆ ಅಪ್ಪನಿಗೆ ಐದು ಲೆಕ್ಕ ಕೊಡ ತತ್ತ ಬಣ್ಣ ಇಜ್ಜಿ ಅಗಲಿ ಮತ್ತೆ ನಿಶ್ಚಯ ಇಜ್ಜಿ ತೀರ ಅಂಚಾನ ಒಂಜಿ ಕುಂಟಲ್ಲೇ ಸುಂಬತ್ತಿರ್ಗೆ ಅವ್ನು ಪೋನಾಗ ಅವ್ನು ಚರ್ಚೆ ಬರ್ತನಿಗೆ ಒಂದು ಉಮಿಟ್ಟು ಬಲ್ಲಿಗೆ ಕಡಲಿಡು ಸಾರ್ನೆಡು ನೀರು ಕಂದ್ರೆ ಬಲ್ಲು ಮತ್ತು ಕೊರ್ಪಂದು ಪಂಡೆ ಕಡಲು ನೀರು ಕಂದ್ರೆ ಆಪಿನಾಗಿ ಬಲ್ಲು ಮಾಡ್ತಾರೆ ಅದೇ ಕುಂಟ ಕುಂಟ ಸಾರ್ನೆ ಸಾರ್ನೆ ನೀರು. ಹಾ ಸಾರ್ನೆ ಒಟ್ಟೆಟ್ಟದಲ್ಲ ಇಟ್ಟು ಇಟ್ಟು ಐಟ್ ಬೋದು ನೀರು ಬರ್ತಲ್ಲ. ಐಟ್ ನೀರು ಕಂದ್ರೆ ನೀರು ಕಂದ್ರೆ ಆಪಿನಜ್ಜಿ ಆ ಕುಂಟ ಆಡದ ಬಲ್ಲ ಪ್ರಯೋಜನ ಆಗ್ತದೆ. ಹಾ ಅಂಚೆ ಆಯ್ನ ಬುದ್ಧಿವಂತಿ ಅಂಚೆ ನಿಕಲ್ ಬಾತಿರ್ದು ಪೂರ ಬಾರಿ ಖುಷಿ ಆಂಡ್. ಇನ್ನಿತ ನಿಶ್ಚಯ ನಮ್ಮ ಎಂಡಾಂಡ್ ಸುಧೀರ್ ಬಾಯಿ ಬಾರಿ ಖುಷಿ ಬಾರಿ ತೆಲ್ಕೆಡ್ಲೊಲ್ಲೇರು ಅಂಚೆ ಈಗ ಎಲ್ಲಂಜಿ 21 ಆಪಿನ ಪೊರ್ಲುದ 22 ಪೊರ್ಲುಡು ಆಪಿಲಕ್ಕ ಆ ಪರಮಾತ್ಮೆ ಅನುಗ್ರಹ ಮಲ್ಪೊಡು. ನಿಕಲ್ನ ಹಿರಿಯರ್ನ ಪೂರ ಆಶೀರ್ವಾದ ಅತ್ತನ ಬಾರಿ ಶೋಕುಡು ಆಪುಂಡು. ಇನಿ ನಿಶ್ಚಯ ಎಂಚಾಡ ಅಂಚನೆ ಮದ್ಮೇಲ ಬಾರಿ ಶೋಕುಡು ಆಪುಂಡು. ಇಂಚು ಬಲ ಕ್ಯಾಮರಾ ಬತ್ತೊಂದು ಅಂಚನೆ ಇನ್ನಿತ ನಿಶ್ಚಯ ಇಡೀ ಮುಗಿದ ಎಂಕಲು ಪಿದಾಡುಂದೆಲ್ಲ ಕಾಪು ಅದೇ. ಬಾಯ್ ಬಾಯ್.